ಕಿಚನ್ ಮಾತೆರೆ ನಮಸ್ಕಾರ. ಈ ನಮ್ಮ ಮನ್ಪುಗ ಮಸಾಲ ಪಾಸ್ತಾ. ನೆಕ್ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್: ಪಾಸ್ತಾ, ಬೀನ್ಸ್ 1/4 ಕೆ ಜಿ ದಾತ್, ರಡ್ಡ್ ಮಲ್ಲ ನೀರುಳ್ಳಿ, ರಡ್ಡ್ ಟೊಮೆಟೊ, ಒಂತೆ ಕೊತ್ತಂಬರಿ ಸೊಪ್ಪು, ಒಂತೆ ಬೆಳ್ಳುಳ್ಳಿ ಚೋಲ್ದೆ ಇದು ಭಾಗ ಭಾಗ ಮನ್ಪೊಡುಂದು, ಬೊಕ ಎಲ್ಯ ಕಾಯಿ ಮುಂಚಿ, ಬೊಕ ಒಂತೆ ಶುಂಠಿ, ಶುಂಠಿಲ ಎಲ್ಯ ಮೂರುಡು, ಬೊಕ 2 ಸ್ಪೂನು ಚಿಲ್ಲಿ ಪೌಡರ್, ಬೊಕ ಕೆಚಪ್, ಟೊಮೆಟೊ ಕೆಚಪ್ ಒಂಜಿ 2 ಸ್ಪೂನ್. 2 ಕಪ್ ದಾತ್ ನೀರು ಪಾಡೊಡು. 1 ಕಪ್ ಪಾಡ್ನ 2 ಕಪ್ ದಾತ್ ನೆಟ್ ಮೆಜರ್ಮೆಂಟ್ ಸರಿ. ನೀರು ಲೋಟ ಎಡ್ಲ ಆಪುಂಡು. 1 ಲೋಟ ಪಾಡ್ನ 2 ಲೋಟೆ ನೀರು ಪಾಡೊಡು. ಯಾನ್ 2 ಲೋಟೆ ಪಾಡು, 2 ಕಪ್ ಪಾಡೊಂದುಲ್ಲೆ, 4 ಕಪ್ ದಾತ್ ಪಾಡೊಂದುಲ್ಲೆ. ಜಾಸ್ತಿ ನೀರು ಪಾಡ್ನ ಎಡ್ಡೆ, ಇಜ್ಜಿಂಡ ಅಂಟುಂಡು ಒಂಜೆ ಕೊಂಜಿ. ಮತ್ತು ಮೆಜರ್ಮೆಂಟ್ ಮಂತ್ ಪಾಡೊಡು ನಮ್ಮ. ನೆಟ್ 1 ಕಪ್ ಪಾಡ್ನ 2 ಲೋಟೆ ನೀರು ಪಾಡೊಡು. ನೀರು ಜಾಸ್ತಿ ಪಾಡೊಡು. ಯಾನ್ 4 ಕಪ್ ದಾತ್ ಪಾಡ್ದೆ, 4 5 ಕಪ್ ದಾತ್. ಒಂಚೂರು ಜಾಸ್ತಿ ಅಲ್ಲ ಮಲ್ಲಜಿ, ಕಮ್ಮಿ ದೀಯರೆ ಬಲ್ಲಿ ಮಾತ್ರ ನೀರು. ಮತ್ತು ನೆಕ್ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಚೂರು. ಚೂರು ಮಿಕ್ಸ್ ಮಲ್ಪುವ. ಎಣ್ಣೆ ಪಾಡ್ದು ಒಂಜಿ ಅರ್ಧ ಸ್ಪೂನ್ ದಾತ್. ಮತ್ತು ಮುಚ್ಚಳ ಮುಚ್ಚಿಗೆ. ಮತ್ತು ಮುಚ್ಚಳ ದೆಪ್ಪುಗ ನಮ್ಮ ಬೇಯ್ತಂಡ ತುಕ್ಕ. ಇಂಚ ಮೆದುವಾದಿತ್ತಲ್ಲ, ಬೇಯ್ತುಂಡ ಲೆಕ್ಕ. ನೆನಿ ತಾರಿಪುಗ. ಮತ್ತು ಈ ಥರ ಉಂಡು ನೆಟ್ಟು ಶೋಕ್ ಮಂತ ಇಪ್ಪುಡು. ಮತ್ತು ಒಂಜಿ ನಾನ್ ಸ್ಟಿಕ್ ಕಡಾಯಿ ದಿಕ್ಕ, ಒಂದು ಎಣ್ಣೆ ಪಾಡ್ದ. ಮತ್ತು ಚೋಲ್ದಿನ ಬೆಳ್ಳುಳ್ಳಿ ಪಾಡಬೇಕು. ಅಂಚನೆ ಶುಂಠಿಲ ಪಾಡ್ದ, ಕಾಯಿ ಮುಂಚಿಲ ಪಾಡ್ಗ ಎಲ್ಲಿಯ 3 ದಿನ. ನೀರುಳ್ಳಿನ ಪಾಡ್ದ. ಅರ್ಧ ಸ್ಪೂನ್ ತುಪ್ಪಲ ಪಾಡ್ದ. ಐಕೆ ಕಡೆ ಪಾಡ್ದು ಲೆಕ್ಕಿಟ್ಟು ಒಂತೆ ರುಚಿಗೆ ತಕ್ಕ. ಈ ಅರ್ಧ ಸ್ಪೂನ್ ಆತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಟೊಮೆಟೊ ಪಾಡ್ದ. ಮತ್ತು ಮಿಕ್ಸ್ ಮನ್ಪುಗ. ಮತ್ತು ಬೀನ್ಸ್ ಎಲ್ಲ ಪಾಡ್ದ. ಅವೆಲ್ಲ ಸರಿ ಫ್ರೈ. ಮತ್ತು ಸರಿ ಮಿಕ್ಸ್ ಮನ್ಪುಗ. ಚಿಲ್ಲಿ ಪೌಡರ್ ಪಾಡ್ದ, 1.5 ಸ್ಪೂನ್, ಮೆಲ್ಲಿಯ ಟೀ ಸ್ಪೂನು. ಚೂರು 1/4 ಸ್ಪೂನ್ ಆತು ಮಂಜಲ್ ಪೊಡಿ ಪಾಡ್ದು. ರುಚಿಗೆ ತಕ್ಕ ಸಕ್ಕರೆ ಪಾಡು. ಸಕ್ಕರೆ ಪಾಡ್ನನೆ ಟೇಸ್ಟ್ ಬರ್ಪುಂಡು. ಟೊಮೆಟೊ ಸಾಸ್ ಎಲ್ಲ ಪಾಡ್ದ. ಚೂರು 1/4 ಕಪ್ ದಾತ್ ನೀರು ಮೈಪುಗ. ಅವು ಒಂಜಿ ಗ್ರೇವಿ ಗ್ರೇವಿ ಬರ್ಪುಂಡು. ಈ ಟೈಮ್ಡು ಪಾಸ್ತಾ ಪಾಡ್ದ. ಮತ್ತು ಸರಿ ಮಿಕ್ಸ್ ಮನ್ಪುಗ. ಎಗ್ ಎಗ್ ಬೋಡ ಪುಡತ್ ಪಾಡೊಲಿ, ಸೋಕ್ ಆಪುಂಡು ಎಗ್ ಪಾಡ್ಂಡ. ನಮ ವೆಜ್ಜಿ ಮಂತೊಂದುಲ್ಲ. ತರಕಾರಿ ಬೇತೆಲ್ಲ ಪಾಡೊಲಿ, ಓಲ ಕಡಲೆ, ಬಟಾಣಿ ಕಡಲೆ, ಓಲ ಕ್ಯಾರೆಟ್. ನಾನು ಬೀನ್ಸ್ ಮಾತ್ರ ಪಾಡ್ದೀನಿ. ಮತ್ತು ಕಡೆಯದಾದ ಕೊತ್ತಂಬರಿ ಸೊಪ್ಪು ಪಾಡ್ದ. ಓಕೆ ಫ್ರೆಂಡ್ಸ್, ರೆಡಿ ಆತನು ಮಸಾಲ ಪಾಸ್ತಾ. ಮಸ್ತ್ ಟೇಸ್ಟಿ ಆದುಪ್ಪುಂಡು ಉಂದು. ಎಗ್ ಪಾಡ್ ಮಾತ್ರ ನೇರ್ಲ ಟೇಸ್ಟ್ ಆಪುಂಡು. ಪೂರ ತರಕಾರಿ ಪಾಡೊಡು ನೆಕ್ಕ್. ಮಸ್ತ್ ಎಡ್ಡೆ, ಜೋಕ್ಲೆ ಮಸ್ತ್ ಇಷ್ಟ ಆಪುಂಡು ಈ ಈ ರೆಸಿಪಿ. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನನ್ನದೊಂದು ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಬರ್ತೀನಿ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.